अच्छा है अच्छा है अच्छा है। हाँ जूस अच्छा है मगर सर नहीं पिया है। के पास में जो रोड के साइड पिया में है जो वो है, वहाँ पे अच्छा है जूस नहीं। अच्छा है थैंक यू मैडम। अच्छा नलाइन रास्कून itu tapi plus jus jombo ke bananga ince jus panna bari kosya pun masla ka ಜಾಸ್ತಿ ತಿನ್ನೋದು ನನ್ನ ಮಗನ ಇಲ್ಲೇ ಮಗನ PTM ಮೀಟಿಂಗ್ ಪೋಂದುಲ್ಲ ಇನ್ನು ಯಾಕನ ರಿಸಲ್ಟ್ ಬಣ್ಣ ಇನ್ನು ನೆಕ್ಸ್ಟ್ ಕ್ಲಾಸ್ ಪ್ರಮೋಟ್ ಆಪಿನ ದಿನ ಅಂಚೆ ನೀ ಪೋಂದುಲ್ಲ ಅದು ಪಂಡ ನನ್ನ ಮಗನ ರಿಸಲ್ಟ್ ಆಂಡ್ ಪಾಸ್ ಆಯ್ ನಾನು ನೆಕ್ಸ್ಟ್ 4ನೇ ಕ್ಲಾಸ್ಗೆ ಪ್ರಮೋಟ್ ಮಾಡ್ತೀರ ಏನು ಅಂಚ ಎಂಕುಲಿದ್ದೆ ಬುಕ್ ಕಂಡ್ರೆ ಪೋಂದುಲ್ಲ ada mul book ini korper book kula anche april 1 ಗೆ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ಒಂಜಿ 15 ದಿನದ ಮಟ್ಟದ ಕ್ಲಾಸ್ ಉಂಡು ಅಂಚ ಬಕ್ಕ ಸಮ್ಮರ್ ವೆಕೇಶನ್ ಸ್ಟಾರ್ಟ್ ಆಪುಂಡು ಬರ್ತಿ ಬುಕ್ ಪೂರ ಕಾಣ್ತೆ ಎಂಕುಲು ಕಾಣ್ತಾ buku pura patata apa ఇత్తెంకులు కుడ్లకు పోందుల్ల అంతే వేలెండవులు అంచా అడే పోందుల్ల ಪಾರ್ಕಿಂಗ್ ಭಾರಿ ಬಂಗ್ ಆಪುಡು ಇದು ಪಾರ್ಕಿಂಗ್ ಗಾಡಿ ಉಂತಾರೆ ಪೋಯಿರು ಮೇರು ಅಂಚೈತೆ ನನ್ನ ಹಸ್ಬೆಂಡ್ಗೆ ಮುಲ್ಪೊಂತೆ ಬೇಲೆ ಇತ್ತಲು ಅಂಚಾರು ಅವೇನು ಮಲ್ತೊಂದು ಬರ್ರೆ ಅಂದು ಪೋಯಿರು ಅಂಚೆ ಆನ್ ಗಾಡಿಗೆ ಕುಲ್ದೆ ಮೂಲು ನಾನು ಯಾರು ಬತ್ತಿ ಬಕ್ಕ ಪೀದಾಡೋನು ಅಂಚೆ ಒಂಜಿ ಕುಡ್ಲದ ಒಂಜಿ ತಿರ್ಗಿಲ ಕಾಂಡು ಅಲ್ಲಿ ಭತ್ತ ಇಡಿ ಆಯ್ತು ಒಂದು ವೀಡಿಯೋ ಮಲ್ತೊಂದುಲ್ಲೆ ములు కర్మ జ్యూస్ పర్రే ఉంటుందా ಮಾರ್ಮಿಜ್ಜೆ ಪೂರ ಜೂನ್ದಿ ಬಂತೀನಿ ಐಸತೆ ಪೂರ ಕೋಲ್ಡೆ ಬರ್ತೀನಿ ಒಂಜಿ ಇದು ಕೊರಿಂಚಿ ಮೆಲ್ಲ ಬರ್ ಸ್ಟ್ರಾ ಇಜ್ಜಿ ಇಂಚನೆ ಬರೋಲ್ಲ ಇಲ್ಲ ಎಲ್ಲ ಮೆಲ್ಲ ಮೆಲ್ಲ ಐ ಗುಪ್ಪು ಹಾಂ ಈ ಒಂದಿತ್ತು జొంబుకు బన్నగా ఇంత జ్యూస్ పన్న భారీ ఖుషి అప్పుడు मसला है जास्ती तिन्नोದು अच्छा है अच्छा है हाँ जूस अच्छा है मगर सर नहीं पिया है। के पास में जो रोड के साइड पिया में है जो वो है, वहाँ पे अच्छा है जूस अच्छा है थैंक यू मैडम। ಥ್ಯಾಂಕ್ ಯು ಜ್ಯೂಸ್ ಪಾರ್ದು ಪಿದಾಡಿಯ ಅಂಚೆನಿತ್ತೆ ಪೆಟ್ರೋಲ್ ಪಂಪ್ ಪೋದೊಂಜಿ ಡೀಸೆಲ್ ಪಾರ್ದು ಅಲ್ಲಿ ತೆರೆದಿಲ್ಲಡೆ ಪಿದಾಡುವ ಇಂಕೊಲು